ಪೂರಕ್ಲೆಲ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ, ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಕಾಲಜೀರಿಗೆದ ಕಷಾಯ ಪೆದ್ದೊಲ್ದಿಗ್ ಎಂಚ ಮಲ್ಪುನೊಂದು ತೂಕ. ಮುಲ್ಪ ಯಾನ್ ತುಲೆ ಕಾಲಜೀರಿಗೆ ಉಂದೆನ್ ಶೋಕು ಲುಂಬುದು ಉನ್ಗ ದೀತಿನ ಕಾಲಜೀರಿಗೆ ಇಜಿನೆಟ್ ಕಜವು ಇಪ್ಪುಂಡು. ಉಂದು ಖಾಲಿ ಪೆದ್ದೊಲ್ದಿ ಕಷಾಯ ಎಂದತ್ ನಮಕ್ ನಂಜಿ ಕಿರ್ಮುನ ಪುರ ಮೇಟ್ ಇಪ್ಪುನ ನಂಜಿದ ಸಮಸ್ಯೆ ಇತ್ತುಂಡ್ಲ ನೆತ್ತ ಕಷಾಯ ಪರ್ಂಡ ಮಸ್ತ್ ಎಡ್ಡೆ. ಅಂಚನೆ ಬಂಗುಡೆದ ಕಜಿಪು, ಬಂಗುಡೆ ಮೀನು ಅಂತೆ ನಂಜಿ ಐಕ್ಲ ಉಂದು ಚಿಟಿಕೆದಾತ್ ಪಾಡ್ದ್ ನಮ ಕಡೆಂಡಲ ಮಸ್ತ್ ಎಡ್ಡೆ. ಇತ್ತೆ ತುಲೆ ಉಂದೆನ್ ನಮ ಒಂಜರೆ ಸ್ಪೂನ್ ದಾತ್ ಒಂಜಿ ಕುಟ್ಟಾಣಿಗ್ ಪಾಡ್ದ್ ಪೊಡಿ ಮಲ್ತೊನ್ಗ. ಉಂದೆನ್ ಬೋಡಂಡ ಮಿಕ್ಸಿ ಜಾರ್ಡ್ಲ ಪೊಡಿ ಮಲ್ತದ್ ದೀವೊನೆಲಿ ನಮ. ಉಂದು ಡೈಲಿ ಬೋಡಂಡ ಡೈಲಿ ಇಂಚ ಪೊಡಿ ಮಲ್ತದ್ಲ ಡೈಲಿ ಕಷಾಯಗ್ ಪಾಡೊಲಿ. ಉಂದು ಒಟ್ಟಾರೆ 3 ದಿನ ಕಷಾಯ ಪರ್ಂಡ ಆಂಡ್ ಪೆದ್ದೊಲ್ದಿ. ಇತ್ತೆ ಉಂದೆನ್ ಗುದ್ದುದು ಪೊಡಿ ಮಲ್ತೊನ್ಗ. ಉಂದು ಕಷಾಯ ಇಂಚ ಕೊರ್ಪುನ ಪಂಡ ಪೆದ್ದುದು 3ನೇ ದಿನ ತಾನಿ ಸುರು ಮಲ್ಪೊಡು. ದಿನೋಲ 3 ದಿನ ಉಂದೆನ್ ಮುಕ್ಕಾಲ್ ಮುಕ್ಕಾಲ್ ಗ್ಲಾಸ್ ತಾತ್ ಕೊರೊಡು. ಬೆಚ್ಚ ಬೆಚ್ಚನೆ ಪೆದ್ದೊಲ್ದಿ ಪರೊಡಾಪುಂಡು. ಈತೆ ತುಲೆ ಉಂದು ಪೊಡಿ ಆಂಡ್, ಈತ ತರಿ ತರಿಯಾದ ಪೊಡಿ ಆಂಡ್ ಯಾವು ಉಂದೆನ್ ನಮ ಕೊದ್ಯವರೆ ಉಂಡು. ಇತ್ತೆ ಒಂಜಿ ಪಾತ್ರೆಗ್ ಯಾನ್ ಎಲ್ಯ ಗ್ಲಾಸ್ಡ್ ಒಂಜರೆ ಗ್ಲಾಸ್ ತಾತ್ ನೀರು ದೀಯೆ. ಉಂದು ತುಲೆ ಒಂದು ಎಲ್ಯ ಗ್ಲಾಸ್. ಉಂದು ನೀರು ಕೊದ್ದಿಗಿನ ನಮ ಈ ಪೊಡಿನ ನಮ ಇತ್ತೆ ಗುದ್ದು ದೀತಿನ ಒಂಜರೆ ಸ್ಪೂನ್ ಪೊಡಿನ ನಮ ಇಕ್ ಪಾಡ್ದು ಉಂದೆನ್ ಶೋಕು ಒಂಜರೆ ಗ್ಲಾಸ್ ಇತ್ತಿನ ನೀರು ಮುಕ್ಕಾಲ್ ಗ್ಲಾಸ್ ಆನೇಟ ಕೊದ್ಯವಡು. ಬೊಕೊಂಜಿ ಫ್ರೆಂಡ್ಸ್, ನಮ್ಮ ಒಂಜಿ ವೇಳೆ ಇತ್ತೆ ನಾರ್ಮಲ್ ಡೆಲಿವರಿ ಆಂಡ ಎಡ್ಡೆನೆ 3ನೇ ದಿನಕ್ಕೆ ಇಲ್ಲ ಬರ್ಪೆರು, ಇಲ್ಲಾಡು ನಮ ಕೊರಿಯರೆ ಆಪುಂಡು. ಆಂಡ ಸಿಸರಿನ್ ಆಂಡ 7 ದಿನ ಪೂರ ಉಂತವೆರು ಹಾಸ್ಪಿಟಲ್ಡ್. ಉಂದು ನಮ ಸಿಸರಿನ್ ಆಂಡಲ 3ನೇ ದಿನ ತಾನಿಯೇ ಸ್ಟಾರ್ಟ್ ಮಲ್ಪೊಡು. ಎಂಚ ಪಂಡ ಈ ಪೊಡಿನ ನಮ ದುಂಬೆ ಮಲ್ತದು ಪತೊಂದು ಪೋಂಡ ಆಸ್ಪತ್ರೆಗ್ ಪೆದ್ದಿನ 3ನೇ ದಿನ ತಾನಿ ಬೆಚ್ಚ ಕೊದಿಪ್ಪ ನೀರಿಗೆ ಒಂಜಿ ಸ್ಪೂನ್ ದಾತ್ ಪಾಡ್ದು ಐತ ಚೂರು ಅರಿಪ್ಪೆಡ್ ಅರ್ತದು ಅವೆನ್ ಪೆದ್ದೊಲ್ದಿಗೆ 3 ದಿನ ಕೊರಂಡ ಆಂಡ್. ಇತ್ತೆ ತುಲೆ ಒಂದು ಕೊದ್ದಿಂಡು ಶೋಕು ಉಂದೆನ್ ನಮ ಅರ್ತದು ದೆತೊನ್ಗ. ಇತ್ತೆ ಉಂದೆನ್ ನಮ ಒಂಜಿ ಲೋಟೆಗ್ ಅವೇ ಲೋಟೆಗ್ ಅರ್ತೊನ್ಗ ತುಲೆ ಐಟ್ ಮುಕ್ಕಾಲ್ ಗ್ಲಾಸ್ ತಾತೆ ತಿಕ್ಕುಂಡು ನಮ ಆತೆ ಕೊದ್ಯವಡು. ಬೊಕೊಂಜಿ ಫ್ರೆಂಡ್ಸ್, ಒಂಜಿ ಲೂಸ್ ಮೋಷನ್ ಪಂಡ ಉರಿ ನಂಜಿಡ್ ಲೂಸ್ ಮೋಷನ್ ಆಪುಂಡು. ಐಕ್ಲ ಉಂದು ಚಾತಪೊಡಿ ಫ್ರೈ ಮಲ್ತದ ಐತ ಕಷಾಯ ಓಡ್ ಕಷಾಯ ಪಂಡಲ ಆಪುಂಡು. ಉಂದು ಆ ವಿಡಿಯೋ ಪಾಡ್ದೆ ಯಾನ್ ನಿಕ್ಲೆಗ್ ಲಿಂಕ್ನ್ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪೆ. ಇತ್ತೆ ತುಲೆ ಉಂದು ನಮ ಓಲೆ ಬೆಲ್ಲದೊಟ್ಟು ಪೆದ್ದೊಲ್ದಿ ಕೊರ್ಪುನ. ಈ ಒಂಜಿ ಗ್ಲಾಸ್ ಮುಕ್ಕಾಲ್ ಗ್ಲಾಸ್ ಕಷಾಯ ಪರ್ದ್ ಆಕಿನ ಒಂಜಿ ತುಂಡು ಓಲೆ ಬೆಲ್ಲ ಕೊರ್ಪಿನ ಕ್ರಮ ಪೆದ್ದೊಲ್ದಿಗ. ದಾಯ ಪಂಡ ಈ ಕಷಾಯ ಮಸ್ತ್ ಕೈಪೆ, ಐಕ್ ಆ ಓಲೆ ಬೆಲ್ಲನು ಕೊರ್ಪುನ. ಇತ್ತೆ ಉಂದು ತುಲೆ ಇಂಚನೆ ಪೆದ್ದೊಲ್ದಿಗ 3ನೇ ದಿನ ತಾನಿ ಸ್ಟಾರ್ಟ್ ಮಲ್ತು 3 ದಿನ ಕೊರೊಡು, ಅವೆಟ್ ಜಾಸ್ತಿ ಕೊರಿಯರೆ ಬಲ್ಲಿ. ನಿಕ್ಲೆ ಮಾತೆರೆಗ್ಲ ಇಷ್ಟ ಆಂಡಂದೆನ್ವೆ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಮನಾರ್ ಮರ್ದ್ ಮೆತ್ತೆ ಮರ್ದನ ಡಿಸ್ಕ್ರಿಪ್ಷನ್ ಕೊರ್ತೆ ಅವೆಲ್ಲ ತೂಲೆ. ಪೂರಕ್ಲೆಲ ಧನ್ಯವಾದ.